C, basically ಇಂಕುಲು ಓಲ್ ಐತೆ ಇಲ್ಲಿ ಫಿಲ್ಮ್ ಅನ್ಕೊಂಡಾಗ ಡೈರೆಕ್ಟರ್ ಬೊಕ್ಕ ಕ್ಯಾಮರಾಮನ್ ಒಂಜಿ ಎಡ್ಡೆ ರ್ಯಾಪ್. ಸೊ ಇಂಕ್ಲೆಗ್ ಅವು ರ್ಯಾಪ್ ಬಿಲ್ಡ್ ಮನ್ಪೊಡೊಂದು ಇಜ್ಜಂಡ್. ಇಂಕುಲು ಹೆಚ್ಚಿನ ಅಂಶ ಪುಟ್ಟನ ಗಂಟೆ ಇಂಚನೆ ಇತ್ತನ. ಒಟ್ಟಿಗೆ ರಾಪಟ ಅಂದ್ರೆ ಪುತ್ತರ್ ಬತ್ತಿನಿ ಮೇರೆ ಕೊಡ್ತಾರ ನಿಂಗೆ ಡೌಟ್ ಉಂಟು. ರಾಪಟ ಎನ್ನೊಟ್ಟಿಗೆ ಕೋ ಡೈರೆಕ್ಟರ್ ಆದ್ ವರ್ಕ್ ಮಲ್ದಿನಿ ಸನಿಲ್ ಗುರು, who is work for Kantara. ಚೊಕ್ವೇರ್ ಇಂಕ್ಲೆಗ್ ಬಡವ್ ಗೊತ್ತಾಂಡೆ. ಅಂದೆ ಅಂದೆ. ಇರೆಗ್ ಹೊಸತು ಬಡಾಂಡ ಉಂಡ ಡೆಫಿನೆಟ್ ಟೀಮ್ ಸಚಿನ್ ಶೆಟ್ಟರ್ ಬೈದಿನಿ ಒಂಜಿ ಒಂಜಿ ಮಲ್ಲ ಬಲ. ಸ್ಟೋರಿ ಮಲ್ಲ ಉಂಟು. ಬಲ ಅದೇ ಮಲ್ಲ story. So guys, ನಮಕ್ ಒಂಜಿ ಪ್ರೌಡ್ ಮೂಮೆಂಟ್ ಇನಿ. ಈ ತುಳುನಾಡ ಒಂಜಿ legend, super star, ನಮ್ಮ ತುಳುನಾಡ ಫಿಲ್ಮ್ ಇಂಡಸ್ಟ್ರಿಗೆ ಫಸ್ಟ್ ಟೈಮ್ ಒಂಜಿ ಹೀರೋಯಿಸಮ್ ಕೊನತೀನಿ. ನಮ್ಮ ತುಳುನಾಡಿನ ಹೃದಯ ಸಾಮ್ರಾಟ್, one and only, the living legend, Arjun Kapikad. ಸತ್ಯ, ಲಿವಿಂಗ್ ಲೆಜೆಂಡ್. ಅಂಚನೆ ಒಂಜಿ ಅಚೀವ್ಮೆಂಟ್ ಕುಡಂಜಿ ನಮ್ಮೊಟ್ಟಿಗೆ ನಮ್ಮ ತುಳುನಾಡು ಒಂಜಿ ರಾಗಿಂಗ್ ದ ಇಂದೆಟ್ ಪುದರ್ ಹೇರಂದು ಫಸ್ಟ್ ಕೇಂಡ ಒಂಜಿ logging field tsunami ಕೊನತ್ತೀನಿ, ಪೂರಕಲ್ನ favourite. Shutter Box Sachin. Welcome sir. Congratulations. ಬಾಲೆ and ಈಗ ಬಾಲೆ ಬಿಡ್ದು ತಿಂಗಿನ. ಮಸ್ತ್ ಖುಷಿ. ಟ್ರೈಲರ್ ನಮ್ಮ ತೂಯ ಮಸ್ತ್ ಶೋಕ್ ಆಗ್ತದೆ. ಮಸ್ತ್ ಖರ್ಚು ಮಾಡ್ತಾರೆ, ಒಂಜಿ ಕ್ವಾಲಿಟಿ ಎಲ್ಲ ಕೊಡ್ತಾರೆ. ಬೊಕ್ಕ ಮೇರೆ ಒಂಜಿ D O P ಅದೆಲ್ಲ ಎಂಚ experience? C, basically ಇಂಕುಲು ಓಲ್ ಐತೆ ಇಲ್ಲಿ ಫಿಲ್ಮ್ ಅನ್ಕೊಂಡಾಗ ಡೈರೆಕ್ಟರ್ ಬೊಕ್ಕ ಕ್ಯಾಮರಾಮನ್ ಒಂಜಿ ಎಡ್ಡೆ ರ್ಯಾಪ್. ಸೊ ಇಂಕ್ಲೆಗ್ ಅವು ರ್ಯಾಪ್ ಬಿಲ್ಡ್ ಮನ್ಪೊಡೊಂದು ಇಜ್ಜಂಡ್. ಇಂಕುಲು ಹೆಚ್ಚಿನ ಅಂಶ ಪುಟ್ಟನ ಗಂಟೆ ಇಂಚನೆ ಇತ್ತನ. ಒಟ್ಟಿಗೆ ರಾಪಟ ಅಂದ್ರೆ ಪುತ್ತರ್ ಬತ್ತಿನಿ ಮೇರೆ ಕೊಡ್ತಾರ ನಿಂಗೆ ಡೌಟ್ ಉಂಟು. ರಾಪಟ ಬಂದು ನಾನು ಅಬತಾರ ಮನ್ಪುನಗನೆ ಎನ್ನದಿದ್ದೆ ಮನ್ಕೊಡೋದು. ಅವ ಇಂಕಲ್ನ ಸಬ್ಜೆಕ್ಟ್ ದೊಡ್ಡ ಎಡ್ಡೆ ಜೆಲ್ ಆಂಡ್ ರಾಪಟ ಟೈಟಲ್ ಬೊಕ್ಕ ಪೂರ ರಾಪಟ ಕಟ್ಟನೆ ಪೂರ ತಿಕ್ಕಿ. So correct. Acting the ಒಟ್ಟಿಗೆ ಡೈರೆಕ್ಷನ್ ಎಲ್ಲ ಮತ್ತೊಂದು ಬೊಕ್ಕ ಸಿಂಗಿಂಗ್ ಎಲ್ಲ ಮಲ್ಪುವರು, ಮದ್ದೆಲ್ಲ ಬಾರಿ. ಸೊ ಇಂಟರ್ ಒಂಜಿ ಫಿಲ್ಮ್ ಇಂಡಸ್ಟ್ರಿ ಇದೆ already national wide famous ಆದ್ನಕುಲು ಅಂಚೆ ರಿಷಬ್ ಶೆಟ್ಟಿ ಅವರು, ಬೊಕ್ಕ ನಮ್ಮ ರಾಜೀವ್ ಶೆಟ್ಟಿ ಅವರು, ಬೊಕ್ಕ ರಕ್ಷಿತ್ ಶೆಟ್ಟಿ. ರಕ್ಷಿತ್ ಶೆಟ್ಟಿ ಅವರು. ಅಕುಲು ಒಂಜಿ ಆಲ್ರೌಂಡ್ ಒಂದು ಪ್ಯಾಕೇಜ್. ಈರ್ಲ ಇಂಚ ನಮ್ಮ ತುಳುನಾಡು ಒಂಜಿ ಅವೇ ರೀತಿ ಒಂಜಿ ಮತ್ತೆ ಇದೊಂದು 15 ಮೂವಿ ಮಾಡ್ತಾರೆ. 21. 21 ತುಳುನಾಡು ಗ್ರೇಟ್ ಒಂಜಿ ಎಂಕ್ಲೆ ಪ್ರೌಡ್. ಸೊ ನನ್ನ ಸಕ್ಸಸ್ ಸರ್. ಇನ್ನು ಈ ರಾಪಟ ಮೂವಿ ನಮ್ಮ ದಾಯ ತೂಡು ಒಂಜಿ ಪಲ್ಲೆ ಅಣ್ಣ ಬೇತೆ ಮೂವಿ ಇದ್ದು ಇಂದು ಇಂಚಿನ ಸ್ಪೆಷಲ್ ಉಂಟು ದಾದ ನೀವು ಉಂಡು ಬಣ್ಣದು? ಆಕ್ಚುಲಿ ಇತ್ತೆ ಯಾನ್ ದಾಲ ಪನ್ಪುನೇ ಇರ್ತೀನಿ. ಇದು ಪ್ರತಿಯೊಂದು ಫಿಲ್ಮ್ ದಾಖಲೆಗಳ film special. And ಒಂಜಿ ಮಾತ್ರ ಹಿಂಗೆ ಪ್ರಾಮಿಸ್ ಮಾಡ್ಕೊಡಿ ದಾದಂದ್ ಪಂಡ ಜನಕ್ಲೆಗ್ ಎಂಚಿನ ಬೋರ್ಡ್ ಇತ್ತೆ ಕಾಮಿಡಿ ಪನ್ಪಿನ ಒಂಜಿ ನಮ್ಮ U S P major ಅವು ಡೆಫಿನೆಟ್ಲಿ ಉಂಡು. ಬಟ್ ಯಾನ್ ಇಂದೆಟ್ ಒಂಜಿ ದಾದ ಪನ್ಪೆ ಅಂದ್ ಪಂಡ, ಎಂಕುಲು ಈ ಫಿಲ್ಮ್ಗ್ ಕಾಮಿಡಿಗ್ award, emotional drama award, ಅತ್ ಫೈಟ್ಸ್ ಅವಾರ್ಡ್, ಅತ್ ಸಾಂಗ್ ಅವಾರ್ಡ್, ನೆಕ್ ಕೊರ್ತಿನಂಚಿನ ಟ್ರೀಟ್ಮೆಂಟ್ ಅವು ಮಸ್ತ್ ಪೊಸತ್. ಸೊ 100% ಪೊಸತ್ ಅವು. ಈತನೇಟ ನಿಕ್ಲು ತುಳು ಫಿಲ್ಮ್ ತೂವಂದಿನೇ ಒಂಜಿ ಅಟೆಂಪ್ಟ್ ಟ್ರೈ ಮಲ್ದ. But comedy wise ಅವು ಲೈಕ್ ಕಂಟಿನ್ಯೂಸ್ ತೆಲ್ಪವ. ಅಂಡ್ ಒಂಜಿ major take away, Shri doctor Devdas ಕಾಪಿಕಾಡ್ನ drama award, film award, ಒಂಜಿ major take away ಕೊಡು. ಈ ಸಿನಿಮಾದ ಮಸ್ತ್ important take away ಉಂಡು. ಐತೊಟ್ಟಿಗೆ ಬಂಜಾರ ತೆಲಿಪೊಡಿ ಅಂಡ್ ಕಣ್ಣಿಗೆ ಬ್ಯೂಟಿಫುಲ್ ನಮ್ಮ ಸಚಿನ್ ಶೆಟ್ಟಿ. ಗ್ರೇಟ್ ಅವ್ರು ತೋಜಿ ನಮ್ಮ. ಡೆಫಿನೆಟ್ಲಿ ಬ್ಯೂಟಿಫುಲ್. ಬಟ್ ಎನ್ನೊಟ್ಟಿಗೆ ವರ್ಕ್ ಮಲ್ದಿನ technicians very special. ಮತ್ತೆ ಎನ್ನೊಟ್ಟಿಗೆ ಕೋ ಡೈರೆಕ್ಟರ್ ಆದ ವರ್ಕ್ ಮಲ್ದಿನಿ ಸನಿಲ್ ಗುರು, who is work for Kantara. ಹಾ ಓಕೆ ಕಾಂತಾರದ one of the script team writing ಮನ್ಪುನಾರ್. ಅಂಚೆನೆ ಎನ್ನೊಟ್ಟಿಗೆ ಕೋ ಡೈರೆಕ್ಷನ್ ವರ್ಕ್ ಮಲ್ದಿನ very good technician. So ಈ ಫಿಲ್ಮ್ ದ ಕ್ವಾಲಿಟಿ ನಿಕುಲ್ ತೂಯಾರು, ಟ್ರೈಲರ್ ಬೊಕ್ಕ ಸಾಂಗ್ಸ್ ತೂಯಾರು. ಸೊ ಅವು ಬೈದಿನಂದ ಪಂಡ ಎನ್ನ ಒಂಜಿ ಟೀಮ್ ದತ್ತಿಸೆಟ್, ಒಂಜಿ ಟೆಕ್ನಿಕಲ್ ಟೀಮ್ ದತ್ತಿಸೆಟ್. ಅಂಚೆನೆ ಅನೂಪ್ ಸಾಗರ್ big hero and he's there an so it's very special. So ನಂಗೆ ಒಂಜಿ ವಿಧದ ಪಂಡ ಪಂಡ ಒರುಂಬ 10 ತಾರೀಕು ನಿಕುಲ್ ಫಿಲ್ಮ್ ತೂಯಾರ ಡೆಫಿನೆಟ್ಲಿ ಒಂಜಿ ಮಲ್ಲ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್. ಶೋರ್, ಅಂಚಲ ನಮ್ಮ ಅಂಚಲ ಪ್ರಮೋಟ್ ಮಾಡ್ಕೊಬೋದು. ಬೊಕ್ಕ ಕುಡಂಜಿ ಕ್ವಶನ್, ಈ ದೇವದಾಸ್ ಕಾಪಿ, ಡಾಕ್ಟರ್ ದೇವದಾಸ್ ಆರ್ ಆರ್ ಇದು ಡೈರೆಕ್ಟ್ ಡೈರೆಕ್ಟ್ ಮಂತೋಲ್ಲ. ಸೊ ಇಂಚ ಅಂಡ್ ಎಕ್ಸ್ಪೀರಿಯನ್ಸ್ ಪಂಡ ದಾದಂಡ ಓಲ್ಡ್ ಇವಾಗ ಹಾಕಿ ದಾದಂತೆ ಸೇರಿ ತೀರ್ಪ? ಈಜಿ ಎಂಕ್ಲು basically father and son relationship ಎಂಕ್ಲು ದುಂಬುರ್ದೆ ಮಸ್ತ್ ಫ್ರೆಂಡ್ಲಿ ಆಗೋದು. And when it comes to work, ಎಂಕುಲು ಮಸ್ತ್ ಪ್ರೊಫೆಷನಲ್ ಉಲ್ಲ. If he expect something from me, like ಇಂಚನೆ ಬೋಡು ಒಂದು ಪಂಡ, we try and deliver. So work ಅಂದ್ ಬಂದಾಗ ಅಮ್ಮೆ ಮಗಿ ಒಂದು ದಾಲ. ಈವನ್ if I want, ಅತುಲೆ ಅಂಚಿಂದ ಲೆಜೆಂಡರಿ ಆರ್ಟಿಸ್ಟ್ ನಕ್ಲೆನ್ ಪೂರ ನಮ್ಮ ಡೈರೆಕ್ಟ್ ಮಲ್ಕೊಂಡು ಬಂದ ನಮ್ಮ ಪುಣ್ಯ. And on that they are so kind. ಇರ್ಬೋದು ಅಕ್ಕಡ ಬೋದು ಪನ್ಲೆ, ಇಂಚ ಇಂಚ ಒಂದು ಇಂಚ ಒಂಚೂರು ಇಂಚ ಮಂತ್ ನೆಂಚ ದಾಡಿ, ಓಕೆ ಓಕೆ, ಟೇಕ್. ಸಿ, ಅಂಚಿನ ಮನಸ್ಸು ಇತ್ತಿನ ಮಾತ್ರ ಒಂಜಿ ಇಂಡಸ್ಟ್ರಿ ಬೆಳೆಯರ chance. And all the legends for that matter, not only daddy, Arvind ಮಾಮ, ಭೋಜಾಮ, ನವೀನ್ ಮಾಮ, ಸಾಯಿ ಮಾಮ, everybody, all everybody. And we are bunch of team ಅಂತಿತ್ತೆ. 30-35 ಜನ ಎಂಕಲ್ನ, ಅದೇ ಆಲ್ಮೋಸ್ಟ್ 45 ಜನ ಟೀಮ್. ಸೊ ಪ್ರತಿ ವರಿಯೆಲ್ಲ ಇಂಚೊಪ್ಪುವೆರ್, ಎಂಕ್ಲೆಗ್ ಬಡವ್ ಗೊತ್ತಾನೆ. ಇರೆಗ್ ಬಡಾಂಡ ಉಂಡ ಮಾತ್ರ ಡೆಫಿನೆಟ್ಲಿ ಕಾಸ ಬಡವ, ಒಂಜಿ ಬಡವ ಸಕ್ಸಸ್ ಬಡವ. ಸೊ ಅವು ಪೂರ ಒಟ್ಟಾಗತ್ತೆ ಜನ. ಬ್ರ್ಯಾಂಡ್ ಸಕ್ಸಸ್ ಆವಡನೆ ವಿಶ್ ಮಾಡ್ದಲ್ಲ. ಅಂಚನೆ ಇದು ಸಚಿನ್ ಸರ್ ನಮ್ಮ ಲಾಗ್ ಇರ್ನದನ್ನ ನೆಕ್ಸ್ಟ್ ದಾದ ಪ್ಲಾನ್ ಐತೆ? ಮೇನ್ ಮಸ್ತ್ ಖುಷಿ ಆಯ್ತು. ಮಸ್ತ್ ಫ್ರೆಂಡ್ಸ್ ಫ್ಯಾನ್ ಸುಳ್ಳಾರ ಎಂಕ್ಲ ಲಾಗ್ ತೂಪುಜೆರ್, ಇರ್ನ ಲಾಗ್ ಬಟ್ ಮೇನ್ ಜೆನ್ವಿನ್ ಆದ್ ನ್ಯಾಚುರಲ್, ದಾಲ ಒಂಜಿ ಫೇಕ್ ಇಜ್ಜಂದೆ ಎಂಚ ನಮ್ಮ ಉಲ್ಲ ಅವೇ ಪ್ರೆಸೆಂಟ್ ಮಂತಲ್ಲ ಬರಕ್ಲ, ಅವೇ ಮೇ ಬಿ ಖುಷಿ ಆಗ್ತದೆ. ಸೊ ಇದಾಗ all the very best, thank you so much. Sachin sir experience ಇತ್ತಿಂಡೆ, ಎಂಚ ಇತ್ತಿಂಡೆ ಮೂವಿ? ಎಕ್ಸ್ಪೀರಿಯನ್ಸ್ ಈ film ಈ ರಡ್ಡ್ ಮೂವಿ ಶೂಟಿಂಗ್ ಜಾಸ್ತಿ ಅಲ್ಲ ಪಟ. ಇದ್ದ ಮುಟ್ಟ ಫಿಲ್ಮ್ ಕಲ್ದಿನಿ, ಇತ್ತೆಲ್ಲ ಕಲ್ದಿನಿ 40%. ಬಟ್ ನೆಟ್ ಕಲ್ತಿ ಆತು ಮೇ ಬಿ. ಪಂಡ ನಮ್ಮ ಕಲ್ತ ಬಂಡಲ್ ಮಾಡಿ ಉಂಟು ಅಡಿಗೆ ನಮ್ಮ ಏನ ಒಂದು ವರ್ಕ್ ಅಡಿ ಉಂಟು. The process. ಈ ಫಿಲ್ಮ್ ಆಲ್ಮೋಸ್ಟ್ 80% ಕೂಡ ಕಲ್ತೆ ಜಾಸ್ತಿ. ಸ್ಯಾಂಡಿ. ಮಸ್ತ್ ಮಸ್ತ್ ಕಲ್ತೆ ಅಂದೆ. ಸೊ ನಾನೆಲ್ಲ ಒಂಜಿ ಇದೇ ಕಂಟಿನ್ಯೂ ಕಲ್ಕೊಂಬೋದಿಲ್ಲ, ಬಂಡ ನೆಟ್ ಮಸ್ತ್ ಕಲ್ಪೋಯ್ ನಿಂಗೆ. ಸೊ ನಾನೆಲ್ಲ ಮಸ್ತ್ ಕಲ್ಕೊಂಬೋದಿಲ್ಲ. ನಿಖಿಲ ಬಾಂಡಿಂಗ್ ಇಲ್ಲ ಒಂಜಿ. ನೀರು ಪಡ ಸನಿಲ್ ಗ್ರೂಪ್ ಪಡ, ಸೊ ಇಡೀ ನಿಖಿಲ ಟೆಕ್ನಿಷಿಯನ್. ಟಚ್ ಆಯ್ನ ಆಕ್ಚುಲಿ ತುಂಬಾ ಒಂಜಿ ಮೂವಿ. ಕಾಂಟ್ಯಾಕ್ಟೆಡ್ ಇತ್ತ, ಅವು ಒಂಜಿ ಒಂದು ಪನ್ಪೆರ್ ಒಂಜಿ ಎಡ್ಡೆ ಟೆಕ್ನಿಷಿಯನ್ಸ್ ಸೇರುಂಡೆ ಒಂಜಿ ವಾಟರ್ ಎಡ್ಡೆ ಪ್ರಾಡಕ್ಟ್. ಸೊ ಎಂಕಲ್ನ ಟೀಮ್ ಸಚಿನ್ ಶೆಟ್ಟರ್ ಬೈದಿನ ಒಂಜಿ ಒಂಜಿ ಮಲ್ಲ ಬಲ. ಸ್ಟೋರಿ ಮಲ್ಲ ಉಂಟು. ಅದೇ ಮಲ್ಲ ಸ್ಟೋರಿ. ಸ್ಯಾಂಡ್ವಿಚ್ ಸ್ಯಾಂಡ್ವಿಚ್. ಸೊ ಮೂವಿಗೆ ಬಂದಿ, ಸಾರಿ, time, but wish all the very best and success. Thank you, thank you. So ಒಂಜಿ ಮೂವಿನ ಮಾತ್ರ ತೋಡು ಸೆಪ್ಟೆಂಬರ್ 9. ಬಲ್ಲೆ ವಾ ಡೇಟ್ ನಮ್ಮ? ಸೆಪ್ಟೆಂಬರ್ 9 ಬೊಕ 10 ನಮ್ಮ ದುಬೈಡ್ ರಿಲೀಸ್ ಆವೊಂದುಂಡು. ಐತ ಪೋಸ್ಟರ್ಸ್ ಎಂಚಿನ ಇತ್ತುಂಡಲ ಎನ್ ಶೆಟ್ಟರ್ನ ಪೇಜ್ ಇದೆ, ನವಿಕಾ ಪ್ರೊಡಕ್ಷನ್ಸ್. ಸೊ ಮಾತೆಲ್ಲ ಬರ್ತದೆ, ತುಳು ಬರ್ತದೆ. ಎಂಗ್ಲ ಸಿನಿಮಾ ಸಪೋರ್ಟ್. ಯೂಟ್ಯೂಬ್. ಆ ಯೂಟ್ಯೂಬ್ ನಮ್ಮ ಸಾಂಗ್ ಬರ್ತದೆ, ನವಿಕಾ ಪ್ರೊಡಕ್ಷನ್ಸ್. ಸೊ ಅವೆಲ್ಲ ತೂಲೆ, ನಿಮಗೆ 100% ಇಷ್ಟ ಶೇರ್ ಮಾಡಿ. Thank you so much, thank you so much. Thank you so much, sir. Thank you so much. ಈತನೇಟ ರಾಪಡ cinema ಎನ್ನ ಎನ್ನ ಒಂದಿತ್ತೆ ಆಂಡ ನನ್ನ ರಾಪಡ ಸಿನಿಮಾ.